ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತು ಯೆನೆಪೋಯ ಇನ್ಸ್ಟಿಟ್ಯೂಟ್ ಆಫ್ ಆರ್ಟ್ಸ್ ಸೈನ್ಸಸ್ ಕಾಮರ್ಸ್ ಅಂಡ್ ಮ್ಯಾನೇಜ್ಮೆಂಟ್ ಕೂಳೂರು ವತಿಯಿಂದ ಅಕಾಡೆಮಿಕ್ ಒಂಜಿ ದಿನ ಬಲೆ ತುಳು ಓದುಗ ಕೂಟ 2 ಕಾರ್ಯಕ್ರಮವು ನಗರದ ತುಳು ಭವನದಲ್ಲಿ ನಡೆಯಿತು. ಕಾರ್ಯಕ್ರಮವನ್ನು ಲೇಖಕ ನಾಟಕಕಾರ ಪರಮಾನಂದ ಸಾಲ್ಯಾನ್ ಅವರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ನಂತರ ಮಾತನಾಡಿದ ಅವರು, ಓದುವ ಹವ್ಯಾಸವಿಲ್ಲದಿದ್ದರೆ ಬರೆಯಲು ಅಸಾಧ್ಯ. ಉತ್ತಮ ಓದುಗಾರ ಮಾತ್ರ ಉತ್ತಮ ಲೇಖಕನಾಗಲು ಸಾಧ್ಯ ಎಂದರು. ಒಂಜಿ ಸಂತಿನಂತೂ ಈ ಸಂದರ್ಭ ಪನೊಡೆ ಹಾಕೊಂಡು ಒಂಜಿ ಭಾಷೆದ ಮಿತ್ತು ಬಕ್ಕೊಂಜಿ ಭಾಷೆದ ದಾಳಿ ಒಂಜಿ ಸಂಸ್ಕೃತ ಮಿತ್ತ ಬಕ್ಕೊಂಜಿ ಸಂಸ್ಕೃತ ದಾಳಿ ಅನಾಗ ಮೂಲ ಸಂಸ್ಕೃತಿ ಮದೆಯಪ್ಪಿ ಚಿತ್ತೀರ್ಣ ಮಾತಿನ ಸತ್ಯ ಉವೇರಮಣದ ಮುಲಾಜಿದ ಅಂತ ಪಣೊಂದಿಲ್ಲ ಮಾತಿನ ಒಪ್ಪೆ ಪಣೊಂದಂಡ ತುಳುತ ಭಾಷೆ ಮೂಲ ದ್ರಾವಿಡ ಭಾಷೆ ನಾವು ಮೊತ್ತ ಮೂಲದ ನಮ್ಮ ಆರ್ಯಣರ ಪಂಕ ವಿದೇಶಿ ಆಕ್ರಮಣ ಸಮಸ್ಯೆ ಮುಲಾಂಡ್ ಆರ್ಯನ್ಸ್ ಕಡೆ ಬರ್ತೀನಿ ಅವು ವೈದಿಕ ಸಂಸ್ಕೃತಿ ಪದ ಮೂಲ ದ್ರಾವಿಡ ಸಂಸ್ಕೃತಿ ಪ್ರಭಾವಪೂರ್ಣಗೋಸ್ಕರ ಕೆಲವೇ ನಮ್ಮ ಕಳೆಯುಂಟ. ಮಂಗಳೂರು ಪ್ರೆಸ್ ಕ್ಲಬ್ನ ಅಧ್ಯಕ್ಷ ಪಿಬಿ ಹರೀಶ್ ರೈ ಅವರು ಅಕಾಡೆಮಿಯ ತ್ರೈಮಾಸಿಕ ಮದಿಪು ಸಂಚಿಕೆಯನ್ನು ಬಿಡುಗಡೆಗೊಳಿಸಿದರು. ನಂತರ ಮಾತನಾಡಿದ ಅವರು, ತುಳು ಅಕಾಡೆಮಿಯೊಂದಿಗೆ ಸಾರ್ವಜನಿಕರು ಕೈಜೋಡಿಸಿ ತುಳು ಭಾಷೆಯನ್ನು ಉಳಿಸಿ ಬೆಳೆಸುವ ಕೆಲಸವಾಗಬೇಕಾಗಿದೆ ಎಂದರು. ತುಳು ಸಾಹಿತ್ಯ ಅಕಾಡೆಮಿದಾಗಲ ಮದಿಪು ಪನ್ಪುನ ಒಂದು ವಿಶೇಷ ಸಂಚಿಕೆ ಈ ಸಂದರ್ಭದಲ್ಲಿ ಬಿಡುಗಡೆ ಆಗಿದೆ. ತಾರನಾಥ್ ಗಟ್ಟಿರು ತುಳು ಅಕಾಡೆಮಿದ ಅಧ್ಯಕ್ಷರಾಗ ಇಂಕ್ಲೆ ಪೂರ ಬಾರಿ ಖುಷಿ ಆಗಿತ್ತು. ವೈಯಕ್ತಿಕವಾದ ಎಂಟು ಖುಷಿ ಆಗಿತ್ತು. ರಡ್ಡು ಕಾರಣಕ್ಕೋಸ್ಕರ ಒಂಜಿ ತುಳು ಸಾಹಿತ್ಯ ಬುಕ್ಕ ಒಂಜಿ ತುಳುತ ಕ್ಷೇತ್ರದ ಕೆಲಸ ಮಲ್ಪೋಡು ಪನ್ಪುನ ಹಂಬಲ ಉಪ್ಪನ ಒಂಜಿ ತುಳು ಅಂತ ಪರಮಾನಂದನ ತುಳುತ ಶೋಕಿದ್ವಿ ಆ ಒಂಜಿ ಅಭಿರುಚಿ ಇತ್ತು ನಂಚಿನ ಜವನಗ ಒಂಜಿ ಅವಕಾಶ ಕೊರಿಯರು ರಡ್ಡದ ಕಾರಣದ ಪಂಡ ತಾರನಾಥ್ ಕಾಪಿಗಾಡೆ ಒಟ್ಟಿಗೆ ಸುಮಾರು ವರ್ಷ ಪತ್ರಕರ್ತೆಲ್ಲ ಕೆಲಸ ಮಾಡ್ತಾರೆ. ಈ ರಡ್ಡ ಕಾರಣಕ್ಕೊಂದು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರ ಒಂದು 8 ತಂಡ ಆರ್ನೊಟ್ಟಿಗೂ ಕೆಲಸ ಮಾಡ್ಕೊಳ್ಳೋಕೆ ಅವಕಾಶ ಸರ್ಕಾರ ಕೊಡ್ತದೆ. ಯೆನೆಪೋಯ ಕಾಲೇಜಿನ ಸಹಾಯಕ ಪ್ರಾಧ್ಯಾಪಕರಾದ ನಿಯಾಜ್ ಪಿ ಅವರು ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿ ಮಾತನಾಡಿ, ಶಾಲಾ ಕಾಲೇಜುಗಳಲ್ಲಿ ತುಳುವಿನ ಬಗೆಗೆ ವಿವಿಧ ಸ್ಪರ್ಧೆ ಕಾರ್ಯಕ್ರಮಗಳನ್ನು ಆಯೋಜಿಸಿದರೆ ಮುಂದಿನ ಪೀಳಿಗೆಗೆ ತುಳು ಭಾಷೆಯ ಮಹತ್ವವನ್ನು ತಿಳಿಸಿದಂತಾಗುತ್ತದೆ ಎಂದರು. ಈ ಒಂದು ಕಾರ್ಯಕ್ರಮ ಅಂಚನೆ ಪೂರ ಶಾಲಾ ಕಾಲೇಜಿಟ್ಲ ತುಳು ಕವನ ಸ್ಪರ್ಧೆ, ತುಳು ಕಥಾ ಸ್ಪರ್ಧೆ ಈ ರೀತಿ ಮಂತದಿಲ್ಲ ತುಳು ಒಂಜಿ ಅರಿವು ಇಂಚ ಮನ್ಪೊಳಿಂದಿ ಅನ್ನೋ ಅಭಿಪ್ರಾಯನೇ ಅನ್ಪನ್ಪೇನು ಪೂರ ಶಾಲಾ ಕಾಲೇಜಿಟ್ಲ ಅಂಚೆ ಮನ್ಪೊಳಿಂದಿ ಪ್ರೈಸ್ ದಾನ ಅಂಚೆ ದೀದು ಅಂಚನೆ ಮುಲ್ಪ ಎಂಕ್ಲೆ ಒಂದು ಕ್ಲಾಸ್ ಮೂಲಕ ಒಂದು ತುಳು ಕಲ್ತನಕ್ಲೆ ಎಂಕ್ಲತ್ತು ಗ್ರಾಮರ್ ಅಥವಾ ಬೋರ್ಡ್ ಪೂರ ಅದಿದ್ದು ಇಂಚನೆ ಕೇಳ್ದು ಕಮ್ಯುನಿಕೇಶನ್ ಈ ಭಾಷೆ ಪಂಪುನವ ಕಮ್ಯುನಿಕೇಶನ್ ಬರ್ಕೊಂಡವು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿ ಮಾತನಾಡಿ, ತುಳು ಅಕಾಡೆಮಿಯ ಗ್ರಂಥಾಲಯದಲ್ಲಿ ತುಳುನಾಡಿನ ಇತಿಹಾಸ, ಪರಂಪರೆ, ಸಂಸ್ಕೃತಿ, ಆಚಾರ ವಿಚಾರಗಳು, ಸಂಪ್ರದಾಯಗಳ ಬಗ್ಗೆ ಮಾಹಿತಿ ಇರುವಂತಹ ಸರಿಸುಮಾರು 2500ರಷ್ಟು ತುಳು ಪುಸ್ತಕಗಳು ಸಹಿತ ಕನ್ನಡ, ಇಂಗ್ಲಿಷ್ ಪುಸ್ತಕಗಳಿವೆ. ಇದರ ಸದುಪಯೋಗಿಸುವ ಉದ್ದೇಶದಿಂದ ಇಂತಹ ಕಾರ್ಯಕ್ರಮಗಳನ್ನು ಆಯೋಜಿಸಲಾಗಿದೆ ಎಂದರು. ಎಷ್ಟೋ ಜನಕ್ಕೆ ಆಶ್ಚರ್ಯ ಈತ ಪುಸ್ತಕಗಳು ತುಳುಟ್ಟು ಬರ್ತದ ನಾತ ವಾ ವಿಚಾರ ತುಳುಟ್ಟು ಪುಸ್ತಕ ಬರ್ತದ ಬರ್ಪ್ರಾಯ್ಚಿ ನಮ್ಮ ಕನ್ನಡ ಸಾಹಿತ್ಯಗಳು ಅತ್ತಂಡ ತಮಿಳ ಮಲಯಾಳಂ ಈ ಸಾಹಿತ್ಯ ಜನಮಾತ ಭಾಗದ ಪುಸ್ತಕಗಳು ಬರ್ತದೆ, ಕೃತಿಗಳು ಬರ್ತದೆ. ಅವು ಪೂರ ನಮ್ಮ ತುಳು ಭಾಷೆ ಎಲ್ಲ ಬರ್ತದೆ. ಅಂಚ ಆ ಒಂಜಿ ಒಳನೋಟ ಮಾಹಿತಿ ನಿಖಲೆ ತಿಕ್ಕೊಡುದು ಪನ್ಪುರ ಒಂಜಿ ಉದ್ದೇಶ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತು ಅಂತ ನಾನು ತುಂಬ ಈ ಒಂಜಿ ಕಾರ್ಯಕ್ರಮದ ಆಸಕ್ತಿ ಅತ್ತಂಡ ಆ ಒಂಜಿ ಈ ಬತ್ತನ ಕಾರಣ ನಿಖಲೆ ನೆಪ ನಾನು ತುಂಬ ಗೊಲ್ಪಾಡಲ್ಲ ನಿಖಲ ಕೈಗೆ 2 ಪುಸ್ತಕ ತಿಕ್ಕ ಓದೋಡು ತುಳು
ಅತ್ತಂಡ ಬರೆಪೋನ ಜಿತನೊಂಜಿ ಅಭಿರುಚಿ ನಿಕ್ಲಿಂದ ಪುಟ್ಟೋಡುದು ಮಲ್ಪನ ಅವನಿಗೆ ಗೇಣ ನಿಕ್ಲಿ ಬರೋಡುದು ಮಲ್ಪನ ಆ ಕಾರಣಕ್ಕೆ ಇವಳಿ ಕಾರಣಂದು ಸಭೆಯನ್ನು ಮಲ್ತದ. ಈ ಕಾರ್ಯಕ್ರಮವನ್ನು ಯೆನಪೋಯ ಕಾಲೇಜಿನ ವಿದ್ಯಾರ್ಥಿಗಳಿಂದ ಅಕಾಡೆಮಿಯ ಗ್ರಂಥಾಲಯಕ್ಕೆ ಒಂದು ದಿನ ಭೇಟಿ ಹಾಗೂ ಅಧ್ಯಯನಕ್ಕಾಗಿ ಆಯೋಜಿಸಲಾಗಿತ್ತು. ಈ ಸಂದರ್ಭ ಕಾರ್ಯಕ್ರಮದಲ್ಲಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಸದಸ್ಯರಾದ ಉದ್ಯಾವರ ನಾಗೇಶ್ ಕುಮಾರ್, ರವಿರಾಜ್ ಸುವರ್ಣ ಮುಂಬೈ, ಬೂಬಾ ಪೂಜಾರಿ, ಬಾಬು ಕೊರಗ ಪಾಂಗಳ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ರಿಜಿಸ್ಟ್ರಾರ್ ಪೂರ್ಣಿಮಾ, ಸದಸ್ಯ ಸಂಚಾಲಕರು ಹಾಗೂ ಸದಸ್ಯರಾದ ಅಕ್ಷಯ ಆರ್ ಶೆಟ್ಟಿ, ಕೂಳೂರು ಯೆನಪೋಯ ಕಾಲೇಜಿನ ವಿದ್ಯಾರ್ಥಿ ಸಂಚಾಲಕಿ ಶ್ರದ್ಧಾ ಶೆಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಶರತ್ ಸಾಲ್ಯನ್, ವಿ4 ನ್ಯೂಸ್, ಮಂಗಳೂರು.